ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 18-10-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಥುರ ಜೋಕ್ಲೆ ಆತ್ಮಾಭಿಮಾನಿಯಾದ ಕುಲ್ಲುಲೆ ಯಾನ ಆತ್ಮಾದುಲ್ಲೆ ಇನ್ನೇನು ಉಲೈರ್ದುಲೆಗ್ ಮನನ ಮಲ್ತೊಂದುಪ್ಪುಲೆ. ದೇಹಿ ಅಭಿಮಾನಿಯಾದ ಸತ್ಯವೈನ ಚಾರ್ಟಂದಿಲೆ ಅಪಗ ಬುದ್ಧಿವಂತ ಒಂದು ಒಬ್ಬರು ಮಸ್ತ್ ಲಾಭ ಆಪುಂಡು. ಪ್ರಶ್ನೆ: ಬೇಹದ್ದುದ ನಾಟಕನು ತೆರಿಯೊಂದುಪ್ಪುನ ಜೋಕುಲು ವಾವೊಂಜಿ ನಿಯಮನು ಎಡ್ಡೆ ತೆರಿಯುನರು? ಉತ್ತರ: ಇಂದು ಅವಿನಾಶಿ ನಾಟಕವಾದುಂಡು. ಇಂದೆಟ್ ಪ್ರತಿಯೊಂಜಿ ಪಾತ್ರಧಾರಿ ಪಾತ್ರೊನಭಿನಯ ಮಲ್ಪರೆ ತಮ್ಮ ಸಮಯಡು ಬರೊಡಾಪುಂಡು. ಎಂಕುಲು ಸದಾ ಶಾಂತಿ ಧಾಮೊಡೆ ಕುಲ್ದುಪ್ಪ ಪಂದ್ ಎರಾಂಡಲ ಪಂಡೆರಡ ಅವು ನಿಯಮ ಇಜ್ಜಿ. ಅಂಚಿನಕ್ಲೆಗ್ ಪಾತ್ರಧಾರಿಲು ಪಂದ್ ಪನ್ಪುಜೆರ್. ಈ ಬೇಹದ್ದುದ ಪಾತೆರನು ಬೇಹದ್ದುದ ಬಾಬನೆ ನಿಕ್ಲೆ ತೆರಿಪಯೆರ್. ಓಂ ಶಾಂತಿ. ನಿಕ್ಲೆನ ಆತ್ಮ ಅಂದ್ ತೆರಿದ್ ಕುಲ್ಲುಲೆ, ದೇಹಾಭಿಮಾನನು ಬುಡ್ದು ಕುಲ್ಲುಲೆ. ಬೇಹದ್ದುದ ಬಾಬಾ ಜೋಕ್ಲೆಗ್ ತೆರಿಪವೊಂದುಲ್ಲೆರ್. ಏರೆಗ್ ತಿಳುವಳಿಕೆ ಇಜ್ಜೋ ಅಕ್ಲೆಗ್ ತೆರಿಪದ್ ಕೊರೊಡಾಪುಂಡು. ಆತ್ಮಲ ತೆರಿಯುಂಡು. ಬಾಬಾ ಸತ್ಯನು ಪನ್ಪೆರ್. ಎನ ಆತ್ಮ ತಿಳುವಳಿಕೆ ಹೀನಾದುಲ್ಲೆ, ಎನ ಆತ್ಮ ವಿನಾಶೆಯಾದುಲ್ಲೆ, ಶರೀರ ವಿನಾಶೆಯಾದುಂಡು. ಎನ ಆತ್ಮಾಭಿಮಾನನು ಬುಡ್ದು ದೇಹಾಭಿಮಾನೊಡು ತಿಕ್ಕುದು ಬುಡ್ದೆ. ಐದವರ ತಿಳುವಳಿಕೆ ಹೀನ ಆದುಲ್ಲ, ತಿಳುವಳಿಕೆ ಹೀನಾದುಲ್ಲರತೆ. ಬಾಬಾ ಪನ್ಪೆರ್, ಮಾತ ಜೋಕುಲು ದೇಹಾಭಿಮಾನೊಡು ಬತ್ತದು ತಿಳುವಳಿಕೆ ಹೀನಾದು ಬಿಡ್ತೇರು. ಕುಡನಿಕುಲು ಬಾಬನ ಮೂಲಕ ದೇಹಿ ಅಭಿಮಾನಿ ಅಪರಂದಿತ್ತಂಡ ಸಂಪೂರ್ಣ ಬುದ್ಧಿವಂತ ಆದು ಬಿಡ್ಪಾರು. ಕೆಲವರಂತ ಆದು ಬಿಡ್ತೇರು. ನನ ಕೆಲವರು ಪುರುಷಾರ್ಥ ಮಂತೊಂದುಲ್ಲೆರ್. ಬುದ್ಧಿಹೀನ ಆಪುನೆಟ್ ಅರ್ಧಕಲ್ಪ ಬತ್ತುಂಡು. ಈ ಅಂತಿಮ ಜನ್ಮಡು ಕೂಡ ಬುದ್ಧಿವಂತ ಆವಡಾಪುಂಡು. ಅರ್ಧ ಕಲ್ಪೊರ್ದು ಬುದ್ಧಿಹೀನ ಒಂದು ಆವೊಂದು 100% ಬುದ್ಧಿಹೀನ ಆದ್ ಬಿಡ್ಪೇರು. ದೇಹಾಭಿಮಾನೊಡು ಬತ್ತದು ಡ್ರಾಮಾ ಪ್ಲಾನ್ ಅನುಸಾರ ತಿರ್ತು ಜತ್ತೊಂದು ಬೈದರು. ಇತ್ತೆ ನಿಕ್ಲೆಗ್ ತಿಳುವಳಿಕೆ ತಿಕ್ಕುದುಂಡು. ಆಂಡಲ ಸಹ ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುಂಡು. ದಯಪಂಡ ಜೋಕ್ಲೆಡ ದೈವಿ ಗುಣಕುಲ್ಲ ಬೋಡಾಪುಂಡು. ಜೋಕ್ಲೆ ತೆರಿದುಂಡು ಎಂಕುಲು ಸರ್ವಗುಣ ಸಂಪನ್ನ ಪದ್ನಾಚಿಕಲ ಸಂಪೂರ್ಣರು ಅದುಲ್ಲ. ಈ ಸಮಯಡು ನಿರ್ಗುಣ ಆದ್ ಬುಡ್ತ ಹೂವೆ ಗುಣ ಇಜ್ಜಿ. ನಿಕುಲು ಜೋಕ್ಲೆಡ್ಲ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಈ ಗೊಬ್ಬುನು ತೆರಿಯುನೇರು. ದೆತ್ತೊಂದು ದೆತ್ತೊಂದು ಏತು ವರ್ಷ ಆಂಡಲ ಸಹ ಏರ್ಲ ಹೊಸಬರು ಉಲ್ಲೆರೋ ಆಕುಲು ಬುದ್ಧಿವಂತ ಒಂದು ಪೋಪೆರು. ಬೇತಕ್ಲೆಲ್ಲ ಮಲ್ಪವನ ಪುರುಷಾರ್ಥ ಮಲ್ಪವೆರು. ನನ್ನ ಕೆಲವರಂತೂ ಎಂಚಿನೆಲ್ಲ ತೆರಿ ಹೊಂದಿಚೇರು ಬುದ್ಧಿಹೀನರು ಬುದ್ಧಿಹೀನಾದೇ ಒರಿದೆರು. ಬಾಬಾ ಬುದ್ಧಿವಂತಾದ ಮಲ್ಪೆರ ಬೈದೆರು. ಜೋಕುಲು ತೆರಿಯುನೇರು ಎಂಕುಲು ಮಾಯದ ಕಾರಣ ಬುದ್ಧಿಹೀನ ಆದುಲ್ಲ. ಎಂಕುಲು ಪೂಜ್ಯ ಆದಪ್ಪನಗ ಬುದ್ಧಿವಂತ ಆದಿತ್ತ ಕೂಡ ಎಂಕುಲೆ ಪೂಜಾರಿಯಾದ ಬುದ್ಧಿಹೀನ ಆದುಲ್ಲತ್ತೆ. ಆದಿ ಸನಾತನ ದೇವಿ ದೇವತಾ ಧರ್ಮನೆ ಪ್ರಾಯಲೋಪ ಆದು ಬಿಡ್ತುಂಡು. ದೇತ ಬಗ್ಗೆ ಪ್ರಪಂಚೊಡು ಏರೆಗುಲ ತೆರಿದಿಜಿ. ಈ ಲಕ್ಷ್ಮೀನಾರಾಯಣರು ಏತ್ ಬುದ್ಧಿವಂತ ಆದುಲ್ಲೆರು. ರಾಜ್ಯಭಾರ ಮಲ್ತೊಂದುಲ್ಲೆರು. ಬಾಬಾ ತೆರಿಪೇರು ತತತ್ವಂ ನಿಕುಲ ಸಹ ಸ್ವಯಂ ಯಾನೆ ಕೂಡ ದೇವತೆ ಆವಡು ಪಂದು ತೆರಿಯುಂಡೆ. ಇನ್ನು ಮಸ್ತ್ ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಬಾಬನ ವಿನಃ ಬೇತೇರ್ಲ ತೆರಿಪದು ಕೊರೆ ಸಾಧ್ಯ ಇಜ್ಜಿ. ಇತ್ತೆ ಈ ಅನುಭವ ಆಪುಂಡು. ಬಾಬನೆ ಶ್ರೇಷ್ಠಾತಿ ಶ್ರೇಷ್ಠ ಬುದ್ಧಿವಂತರಿರ್ದಲ ಬುದ್ಧಿವಂತ ಆದುಲ್ಲರತ್ತೆ. ಒಂಜನೆದಾದ ಜ್ಞಾನ ಸಾಗರಳಾದುಲ್ಲೇರು, ಸರ್ವರ್ನ ಸದ್ಗತಿದತ್ತರಾದುಲ್ಲೇರು, ಪತಿತ ಪಾವನರಾದುಲ್ಲೇರು. ಆರು ಒರಿಯಗೆ ಮಹಿಮೆ ಉಂಡು. ಈತ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಬತ್ತದು ಎಂಚ ಜೋಕ್ಲೆ ಜೋಕ್ಲೆ ಬಂದು ಏತು ಎಡ್ಡು ತೆರಿಪೋಯಿರು. ಜೋಕ್ಲೆ ಇತ್ತೆ ಪಾವನ ಓಡಾಪುಂಡು. ಐಕಾದು ಬಾಬಾ ಒಂಜೆ ಮರ್ದನ್ ಕೊರ್ಪೇರು. ಯೋಗೋರ್ದು ನಿಕುಲು 21 ಜನ್ಮಗಾದ ನಿರೋಗಿಯಾದ ಬಿಡ್ಪಾರು. ನಿಕಲ ಮಾತ ರೋಗ ದುಕ್ಕುಲು ಸಮಾಪ್ತಿಯಾಪುಂಡು. ನಿಕುಲು ಮುಕ್ತಿಧಾಮಡು ಬಿದಾದು ಗೋಪಾರು ಬಂದು ಪನ್ಪೇರು. ಅವಿನಾಶಿ ತಜ್ಜರ್ನ ಕೈತಲ್ ಒಂಜೆ ಮರ್ದುಂಡು. ಆತ್ಮಗ್ ಒಂಜೆ ಇಂಜೆಕ್ಷನ್ ಕೊರ್ಪೇರು. ಒರಿ ವ್ಯಕ್ತಿ ಕೇವಲ ವೃತ್ತಿಲ್ನ ಮಲ್ಪೇರು, ಇಂಜಿನಿಯರ್ ಸಹ ಮಲ್ಪೇರು ಬಂದತ್ತು. ಪ್ರತಿಯೊಂಜಿ ವ್ಯಕ್ತಿ ತಮ್ಮ ವೃತ್ತಿಡೇ ಉಪ್ಪೇರು. ಬಾಬಾ ಬತ್ತದು ಎಂಕ್ಲಿನ ಪತಿ ತೆರೆದು ಪಾವನಾದು ಮಲ್ಪುಲೆ ಬಂದು ಬಾಬಾಗ್ ಪನ್ಪೇರು. ದೇವನ್ನ ಪತಿತಾಪನೆಟ್ಟು ದುಃಖ ಉಂಡು. ಶಾಂತಿಧಾಮಗು ಪಾವನ ಪ್ರಪಂಚ ಬಂದು ಪನ್ಪುಜೇರು. ಸ್ವರ್ಗಗು ಪಾವನ ಪ್ರಪಂಚ ಬಂದು ಪನ್ಪೇರು. ಇನ್ನೆಲ್ಲ ಸಹ ಬಾಬಾ ತೀರ್ಪದೇರು. ಮನುಷ್ಯರು ಶಾಂತಿ ಬೊಕ್ಕ ಸುಖನು ಬಯ ಇಷ್ಟ ಮಲ್ಪೇರು. ಸತ್ಯ ಸತ್ಯವಾಯಿನ ಶಾಂತಿ ಒಲ್ಪ ಶರೀರ ಒಪ್ಪುಜೋ ಅಲ್ಪನೆ ತಿಕ್ಕುನು. ಐಕ್ ಶಾಂತಿಧಾಮ ಪಂದ್ ಪನೊಡಾಪುಂಡು. ಶಾಂತಿಧಾಮಡೆ ಉಪ್ಪೋಡು ಬಂದು ಮಸ್ತ್ ಜನ ಪನ್ಪೇರು ಅಂಡ ನಿಯಮ ಹೆಚ್ಚು ಅಂಚಿನಕುಲು ಪಾತ್ರಧಾರಿಯಾದಿಜ್ಜೇರು. ಜೋಕುಲು ನಾಟಕನು ಯಥಾರ್ಥವಾದ ತೆರಿಯೊಂದೇರು. ಏಪ ಪಾತ್ರಧಾರನ ಪಾತ್ರ ಒಪ್ಪುಂಡು ಅಪಗ ಪಿದೈಗ್ ಸ್ಟೇಜ್ the ಮಿತ್ತು ಬತ್ತದು ಪಾತ್ರನ ಅಭಿನಯ ಮಲ್ಪೇರು. ಈ ಬೇಹದ್ದದ ಪಾತ್ರನು ಬೇಹದ್ದದ ಬಾಬನೆ ತೆರಿಪೇರು. ಜ್ಞಾನ ಸಾಗರೆ ಬಂದು ಅರೆಗೆ ಪನುಡಾಪುಂಡು. ಸರ್ವೇರ್ನ ಸದ್ಗತಿದಾತ ಪತಿತ ಪಾವನಾದುಲ್ಲೇರು. ತತ್ವಲು ಸರ್ವೇರನ್ನ ಪಾವನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನೀರು ಇಂಚಿನ ಮಾತಲ ತತ್ವಲಾದುಂಡು ಅವು ಎಂಚ ಸದ್ಗತಿ ಮಲ್ಪುಂಡು. ಆತ್ಮನೇ ಪಾತ್ರನ ಅಭಿನಯ ಮಲ್ಪುಂಡು. ಹಠಯೋಗದ ಪಾತ್ರನ ಆತ್ಮನೇ ಅಭಿನಯ ಮಲ್ಪುಂಡು. ಬುದ್ಧಿವಂತರೇ ಈ ಪಾತ್ರನ ಅರ್ಥ ಮಲ್ತೊನ್ನೇರು. ಬಾಬಾ ಏತೊಂಜಿ ಯುಕ್ತಿನ ತೆರಿಪದೇರು. ಒವಾಂಡಲ ಅಂಚಿನ ಯುಕ್ತಿನ ರಚನೆ ಮಲ್ತದು ಐದು ಪೂಜ್ಯರು ಬೊಕ ಪೂಜ್ಯರ್ಲು ಎಂಚಾಯ ಪನ್ಪುನವು ಮನುಷ್ಯರಿಗೆ ಅರ್ಥ ಆವಡು. ಪೂಜ್ಯರು ಪೊಸ ಪ್ರಪಂಚಡುಪ್ಪೇರು, ಪೂಜಾರಿಲು ಪರತು ಪ್ರಪಂಚಡುಳ್ಳೇರು. ಪಾವನೆರೆಗ್ ಪೂಜ್ಯರೆಂದಲ ಪತಿತೆರೆಗ್ ಪೂಜಾರಿ ಬಂದಲ ಪನುಡಾಪುಂಡು. ಮುಲ್ಪಂತು ಮಾತೆರ್ಲ ಪತಿತಾದುಲ್ಲೇರು. ದಯಪಂಡ ವಿಕಾರೊಡ್ದು ಜನ್ಮ ಪಡೆಪೇರು. ಸತ್ಯಗೊಟ್ಟು ಉಪ್ಪುನನೇ ಶ್ರೇಷ್ಠರು. ಆಯ್ನದವರ ಸಂಪೂರ್ಣ ಶ್ರೇಷ್ಠಾಚಾರ್ಯಲು ಬಂದಾಕ್ಲಿಗೆ ಗಾಯನ ಮಲ್ಪೇರು. ಈತನಿಕ್ಲು ಜೋಕುಲ ಸಹ ಆ ರೀತಿ ಅವಡಾಪುಂಡು. ಪರಿಶ್ರಮ ಉಂಡು. ಮುಖ್ಯ ಪಾತ್ರ ನೆನಪುದಾದುಂಡು. ನೆನಪುಡುಪ್ಪು ನಾವು ಮಸ್ತ್ ಪರಿಶ್ರಮದ ಕೆಲಸ ಆದುಂಡು. ಎಂಕುಲು ಏತ್ ಇಷ್ಟ ಮಲ್ಪ ಆತ ನೆನಪುಡುಪ್ಪರೆ ಸಾಧ್ಯ ಆಪುಜಿ ಬಂದು ಪನ್ಪೇರು. ಒಂಜಿ ವೇಳೆ ಸತ್ಯ ತೆರೆದು ಚಾರ್ಟನ್ನು ಬರೀನೆ ಆಂಡ ಮಸ್ತ್ ಲಾಭ ಆಪುಂಡು. ಬಾಬಾ ಜೋಕುಲಿಗೆ ಜ್ಞಾನವನ್ನು ಕೊರಪೇರು. ಮನ್ಮನ ಭವ ನಿಕ್ಲು ಅರ್ಥ ಸಹಿತವಾದ ಪನ್ಪರು. ನಿಕ್ಲಿಗೆ ಬಾಬನ ಪ್ರತಿಯೊಂಜಿ ಪಾತ್ರನು ಯಥಾರ್ಥ ರೀತಿಯ ಅರ್ಥ ಸಹಿತವಾದ ತೆರಿಪವರು. ಜೋಕುಲು ಬಾಬನೊಟ್ಟಿಗೆ ಕೆಲವೊಂಜಿ ಪ್ರಕಾರದ ಪ್ರಶ್ನೆಯನ್ನು ಕೇಳುವರು. ಭಲೆ ಬಾಬನ ಹೃದಯನು ಗೆಂದರೆ ಎಂಚೆಂಚಿನೋ ಪನ್ಪೇರು. ಆಂಡ ಬಾಬಾ ತೆರಿಪೇರು ಪತಿ ತೆರೆದು ಭಾವನಾದ ಮಲ್ಪನ ಎನ್ನ ಕೆಲಸವಾದುಂಡು. ನಿಕ್ಲು ನಾನು ಲೆಪ್ಪುನ್ಲಾ ಇಂದಕ್ಕಾದೆ ಅರ್ತೆ ನಿಕುಲು ತೆರಿಯೊಂದರು. ಎಂಗ್ಲ ಆತ್ಮಲು ಶರೀರ ಸಹಿತವಾದ ಪಾವನ ಹೊಂದುಲ್ಲ. ಇತ್ತೆ ಅವು ಆತ್ಮ ಶರೀರ ಸಹಿತ ಪತಿತವಾದುಂಡು. 84 ಜನ್ಮದ ಲೆಕ್ಕ ಉಂಡತ್ತೆ. ನಿಕುಲು ತೆರಿಯೊಂದರು. ಇತ್ತೆ ಈ ಪ್ರಪಂಚ ಮುಲ್ಲಾದ ಮುಳ್ಳುದ ಕಾಡಾದ ಬಿಡ್ತು. ಈ ಲಕ್ಷ್ಮೀನಾರಾಯಣರಂತೂ ಪೂಕುಲತ್ತೆ. ಅಕಲ ಎದುರುಡು ಮುಳ್ಳುದ ಸಾಮಾನ್ಯರ ಪೇರು. ಅಕಲ ಎದುರು ಮುಳ್ಳುದ ಸಾಮಾನ್ಯರ ಅಪ್ಪನಕ್ಲು ಪೋದು ಪಣ್ಪೇರು. ನಿಗಲು ಸರ್ವಗುಣ ಸಂಪನ್ನರು, ಎಂಕುಲು ಪಾಪಿಲು ಕಪಟಿಯಾದುಲ್ಲ ಬಂದು ಮಹಾತೆರದಲ ಮಲ್ಲ ಮುಲ್ಲು ಕಾಮ ವಿಕಾರವಾದ ನಿನೇತಮಿತಿ ಜಯ ಪಡೆಯಲಿ ಜಗಜ್ಜೀತಲೆ ಬಂದು ಬಾಪ ಪನ್ಪೇರು. ಭಗವಂತೆ ಒವ್ವಾಂಡಲೊಂಜಿ ರೂಪುಡು ಬರುಡಾಪುಂಡು ಭಗೀರಥಡು ವಿರಾಜಮಾನಾದ ಬರುಡಾಪುಂಡು ಬಂದು ಮನುಷ್ಯರು ಪನ್ಪೇರು. ಭಗವಂತ ಅಂತೂ ಪರತ್ತು ಪ್ರಪಂಚನು ಪೊಸತಾದು ಮಲ್ಪೆರೆ ಬರುಡಾಪುಂಡು. ಪೊಸ ಪ್ರಪಂಚಗು ಸತೋ ಪ್ರಧಾನ, ಪರತ್ತು ಪ್ರಪಂಚಗು ತಮೋ ಪ್ರಧಾನ ಬಂದು ಪನುಡಾಪುಂಡು. ಇತೆ ಪರತ್ತು ಪ್ರಪಂಚವಾದುಂಡು ಐದವರ ಅವಶ್ಯವಾದ ಬಾಬಾ ಬರುಡಾಪುಂಡು. ಬಾಬಾಗೆ ರಚಯಿತೆ ಬಂದು ಪನುಡಾಪುಂಡು. ನಿಕುಲು ಜೋಕ್ಲೆಗ್ ಏತ್ ಸಹಜವಾದ ತೆರಿಪೋಯರು. ಆಯ್ನದವರ ಏತೊಂಜಿ ಖುಷಿ ಇಪ್ಪುನು. ಬಾಕಿ ಏರ್ನ ಕರ್ಮ ಭೋಗದ ಲೆಕ್ಕಾಚಾರ ಉಂಡು ಐನಕಲು ಅನುಭವಿಸೋಡಾಪುನು. ಇಂದೇಟು ಬಾಬನ ಆಶೀರ್ವಾದ ಮಲ್ಪುಜೇರು. ಬಾಬಾ ನಿಕುಲು ಈರು ಬತ್ತದು ಆಸ್ತಿನ ಕೊರ್ಲೆ ಬಂದು ಏನನ್ನು ಇದ್ದಾರೆ. ಬಾಬಾರ್ದು ಆಸ್ತಿನ ಪಡೆಯರು ಇಷ್ಟ ಮಲ್ಪರು. ಮುಕ್ತಿ ಜೀವನ್ ಮುಕ್ತಿ ಮುಕ್ತಿ ಜೀವನ್ ಮುಕ್ತಿದಾತ ಒರಿಯ ಜ್ಞಾನ ಸಾಗರ ಬಾಬಾ ತುಲ್ಲಿರು. ಐನರ್ದವರಾರಿಗೆ ಜ್ಞಾನದಾತ ಬಂದು ಲೆಪ್ಪೊಡಾಪುಂಡು. ಭಗವಂತೆ ಜ್ಞಾನವನ್ನು ಕೊರಿಯರು ಆಂಡ ಏಪ ಕೊರಿಯರು ಏರು ಕೊರಿಯರು ಬಂದು ಏರುಗಳ ತೆರೆದಿಜಿ ಮಾತ ಗೊಂದಲುಳ ಇಂದೆಟ್ಟೆ ಉಂಡು. ಏರಿಗೆ ಜ್ಞಾನವನ್ನು ಕೊರಿಯರು ಪನ್ಪ ಏರುಗಳ ತೆರೆದಿಜಿ. ಈತೆ ಬ್ರಹ್ಮ ಕುಳ್ದೆರು ಯಾನೆ ನಾರಾಯಣಾದುಲ್ಲೆ 5 ಬೊಕ್ಕ 84 ಜನ್ಮವನ್ನು ಪಡೆಯ ಬಂದು ಮೇರೆಗೆ ಅರ್ಥ ಆದುಂಡು. ಬೇರು ಮಹಾತೀರ್ಥಲ ದುಂಬುಲ್ಲೇರು ಬೇರು ತೆರಿಪವೇರು ಈ ಜ್ಞಾನೊಡ್ದು ಎನ್ನ ಕಣ್ಣುಲೆ ದೆತ್ತುಂಡು ಪಂಡ ಓಪನ್ ಆಂಡು. ನಿಗುಲ್ಲ ಸಹ ಪನ್ಪರು ಜ್ಞಾನೊಡ್ದು ಎನ್ನ ಕಣ್ಣು ಓಪನ್ ಆಂಡು ಪಂಡು ಪಂಡ ಮೂಜಿನೆ ಕಣ್ಣು ದೆಪ್ಪುಂಡತ್ತೆ. ಎಂಕ್ಲೆಗ್ ಬಾಬನ ಸೃಷ್ಟಿ ಚಕ್ರದ ಸಂಪೂರ್ಣ ಜ್ಞಾನ ತಿಗದನ ಪಂದು ನಿಗುಲ್ಲ ಪನ್ಪರು. ಎನ್ ಏರ ಅದುಲ್ಲೆ ಎಂಚುಲ್ಲೆ ಪಂದು ಎನ್ನ ಕಣ್ಣುಲು ದೆತ್ತುಂಡು. ಏದ ಅದ್ಭುತವಾದುಂಡು. ಸುರುಕು ಎಂಕುಲು ಆತ್ಮಾದಿತ್ತ 5 ಬೊಕ್ಕ ಎಂಕುಲು ಎಂಕುಲಿನ ದೇಹ ಪಂದು ತೇರಿದು ಕುಳ್ದು ಕುಳ್ದ ಎಂಕುಲು ಒಂಜಿ ಶರೀರವನ್ನು ಬುಡ್ದು ನನಂಜನ ದೇತನ ಪಂದು ಆತ್ಮನೇ ಪನ್ಪುಂಡು. ಆಂಡಲ ಸಹ ಎಂಕುಲು ಎಂಕುಲಿನ ಆತ್ಮ ಪನ್ಪುನ ಮರೆತದು ದೇಹಾಭಿಮಾನಿ ಆದ ಬಿಡ್ತ. ಆಯ್ನದವರ ಇತ್ತ ನಿಕ್ಲೆಗ್ ಸುರು ಸುರುಕು ಈ ತಿಳುವಳಿಕೆನು ಕೊರ್ಪೆ. ನಿಕ್ಲಿನ ಆತ್ಮ ಅಂದು ತೇರಿದು ಕೊಲ್ಲುಲೆ ಉಲೈಗಿಂದ ಎಡ್ಡೆ ತೆರಿಯೊಂದು ಪುಲೆ ಏನ್ ಆತ್ಮ ಅದುಲ್ಲೆ ಆತ್ಮ ಪಂದು ತೆರಿಯೋಣಂದಿನ ಕಾರಣನೆ ಬಾಬನ ಮರೆತು ಹೋಪರು. ನಿಕುಲ ಅನುಭವ ಮಲ್ಪರು. ಅವಶ್ಯವಾದ ಎಂಕುಲು ಪದೇ ಪದೇ ದೇಹಾಭಿಮಾನಡು ಬತ್ತು ಬುಡಪ ಆಯ್ನೆರ್ದವರ ಪರಿಶ್ರಮ ಮಲ್ಪಡಾಪುಂಡು. ಮುಲ್ಪ ಕುಲ್ಲೊನ್ನಗಲ ಸಹ ಆತ್ಮಾಭಿಮಾನಿಯಾದ ಕೊಲ್ಲುಲೆ ಬಾಬಾ ತೆರಿಪೇರಿಯಾರ ನಿಕುಲು ಜೋಕುಲೆಗ್ ರಾಜ್ಯ ಭಾಗ್ಯನ್ ಕೊರೆ ಬೈದೆ. ಅರ್ಧಕಲ್ಪ ನಿಕುಲು ಏನನು ನೆನಪು ಮಲ್ತಾರು. ಓವೆ ಪಾತೆರ ಬನ್ನಗ ಅಯ್ಯೋ ರಾಮನೆ ಬಂದು ಪನ್ಪೇರು. ಆಂಡ ಈಶ್ವರ ತನ್ನ ರಾಮ ಏರು ಬಂದು ಏರೆಗ್ಲ ತೇರಿದಿಜಿ. ನಿಕುಲು ಸಿದ್ಧ ಮಲ್ಪಡಾಪುನು ಜ್ಞಾನ ಸಾಗರ ಪತಿತ ಪವನ ಸರ್ವೇರ್ನ ಸದ್ಗತಿದಾತ ತ್ರಿಮೂರ್ತಿ ಪರಂಪಿತ ಪರಮಾತ್ಮ ಶಿವಾದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರನ ಜನ್ಮ ಒಟ್ಟಿಗೆ ಆಪುನು. ಕೇವಲ ಶಿವ ಜಯಂತಿಯ ತಾಂಡ ತ್ರಿಮೂರ್ತಿ ಶಿವ ಜಯಂತಿಯಾದುಂಡು. ಅವಶ್ಯವಾದ ಏಪನಿ ಶಿವ ಜಯಂತಿ ಆಪುಂಡು ಅಪಗ ಬ್ರಹ್ಮನ ಜಯಂತಿ ಆಪುಂಡು. ಶಿವನ ಜಯಂತಿನ ಆಚರಣೆ ಮಲ್ಪೇರ ಅಂಡ ಬ್ರಹ್ಮನ ದಾದ ಮಲ್ಪೇರು. ಲೌಕಿಕ ಪಾರಲೌಕಿಕ ಬೊಕ್ಕ ಲೌಕಿಕ ಅಪ್ಪ ಅದುಲ್ಲೇರು ಬೇರು ಪ್ರಜಾಪಿತ ಬ್ರಹ್ಮ ಅದುಲ್ಲೇರು. ಬಾಬಾ ತೆರಿಪೈರು ಹೊಸ ಪ್ರಪಂಚಗಾದಿ ಹೊಸ ಜ್ಞಾನನಿ ಇತ್ತೆ ನಿಗಲಿಗೆ ತಿಕ್ಕೊಂಡು ಐದು ಬೊಕ್ಕ ಪ್ರಾಯಲೋಪಾದ ಬುಡ್ಪುಂಡು. ಏರೆಗ್ ಬಾಬಾ ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಇಜ್ಜೋ ಅಕಲು ಅಜ್ಞಾನಿಲು ಅತ್ತೆ. ಜ್ಞಾನೋರ್ದು ಪಗೆಲು ಭಕ್ತಿರ್ದು ರಾತ್ರಿ ಆಪುಂಡು. ಶಿವರಾತ್ರಿದ ಅರ್ಥೊಲ್ನ ತೆರಿಯೊಂದಿಜೆ ರಾಯನಿರ್ತವರ ಶಿವ ಜಯಂತಿದ ರಜೆ ದಿನೊನು ಎತ್ತುದು ಬಿಡ್ತೇರು. ನಿಗಲಿತ್ತೆ ತೆರಿಯೊಂದರು ಬಾಬಾ ಮಾತೆರ್ನ ಜ್ಯೋತಿನ ಪೊತ್ತೆರೆ ಬರ್ಪೇರು. ಶಿವ ಜಯಂತಿದಾನೆ ವಿದ್ಯುತ್ ಪಂಡ ಕರೆಂಟದ ದೀಪನು ಪೊತ್ತೆರಡ ಮೊಕ್ಕಳಿಗೆ ಓವೋ ವಿಶೇಷವಾದ ದಿನ ಬಂದ ತೆರಿವೆನೇರು. ಅಣ್ಣ ನಿಕಲು ಅರ್ಥ ಸಹಿತವಾದ ದೀಪವನ್ನು ಪೊತ್ತವರು ಅಕ್ಲೆಗಿಂದು ತೆರೆದಿಜೆ. ನಿಖಲ ಭಾಷಣೋರ್ದುಲ ಪೂರ್ಣ ಅರ್ಥ ಮಲ್ತೊನುಜೆರು. ಇತ್ತ ಇಡೀ ವಿಶ್ವದ ಮಿತ್ತು ರಾವಣ ರಾಜ್ಯ ಉಂಡು. ಮುಲ್ಪಂತು ಮನುಷ್ಯರು ಏತು ದುಃಖಿಯಾದುಲ್ಲೇರು. ರಿದ್ದಿ ಸಿದ್ಧಿದಕ್ಲ ಸಹ ಏತು ತೊಂದರೆ ಕೊರ್ಪೇರು. ಮೊಕ್ಲೆಡೆ ಪ್ರೇತಾತ್ಮ ಉಂಡು ಬಂದು ಪತ್ರಿಕೆ ಇಡ್ಲ ಬರ್ಕೊಂಡು ಮಸ್ತ್ ದುಃಖ ಕೊರ್ಪೇರು. ಬಾಬು ತೆರಿಪೇರು ಈ ಪಾತೆರದೊಟ್ಟಿಗೆ ನಿಖಲಿಗೆ ಸಂಬಂಧ ಇಚ್ಚಿ ನೇರವಾಯಿನ ಪಾತೆರನ್ನು ತೆರಿಪೇರು. ಜೋಕ್ಲಿ ನಿಖಲು ಏನೋ ನೆನಪು ಮಲ್ತರಡ ಪಾವನಾಪರು. ನಿಖಲ ಮಾತ ದುಃಖಲು ದೂರ ಆಪುಂಡು. ಎಡ್ಡು ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಯಥಾರ್ಥ ರೀತಿಡು ಬಾಬನ ನೆನಪು ಮಲ್ಪನ ಅಂಚೆನೆ ಆತ್ಮಾಭಿಮಾನಿ ಅಪ್ಪನ ಪರಿಶ್ರಮ ಮಲ್ಪಡಾಪನು. ಸತ್ಯ ತೆರೆದು ತಮ್ಮ ಚಾರಟನ್ ದೀವಡಾಪನು. ಇಂದೆಟೆ ಮಸ್ತ್ ಮಸ್ತ್ ಲಾಭ ಆಪನು. ರಡ್ಡು ಮಹಾತೆರ್ದಲ ಹೆಚ್ಚ ದುಃಖ ಕೊರುಪುನಂಚಿನ ಮುಳ್ಳು ಕಾಮ ವಿಕಾರವಾದಂಡು. ಯೋಗ ಬಲೊರ್ದು ಇಂದೆತ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಂದು ಪತಿ ತೆರೆದು ಪಾವನ ಓಡಾಪನು. ಒರಿಲಕ ಬೊಕ್ಕ ಹೂವಿ ಪಾತೆರದೊಟ್ಟಿಗೆ ನಿಕಲ ಸಂಬಂಧ ಇಜ್ಜಿ. ವರದಾನ ವ್ಯಾವಹಾರಿಕ ಜೀವನದ ಮೂಲಕ ಪರಮಾತ್ಮ ಜ್ಞಾನದ ಪುರಾವೆಯನ್ನು ಕೊರುಪುನಂಚಿನ ಧರ್ಮ ಯುದ್ಧದ ವಿಜಯೀ ಭವ. ಇದೇ ಧರ್ಮ ಲಡೈದ ಸ್ಟೇಜ್ದ ಮಿತ್ತು ಬರೋಡಾಪುಂಡು. ಆ ಧರ್ಮ ಇದ್ದೊಡು ವಿಜಯಪನ ಸಾಧನವಾದುಂಡು. ತಮ್ಮ ವ್ಯಾವಹಾರಿಕ ಜೀವನ ದಯಪಂಡ ಪರಮಾತ್ಮ ಜ್ಞಾನದ ಪುರಾವೆನ ವ್ಯಾವಹಾರಿಕ ಜೀವನ ಅದುಂಡು. ನಿಗಲ ಮೂರ್ತಿ ಜ್ಞಾನ ಬೊಕ್ಕ ಗುಣ ವ್ಯಾವಹಾರಿಕ ತೋಜಿದು ಬರಡು. ದಯಪಂಡ ಇತ್ತೆತ್ತೆ ಚರ್ಚೆ ಮಲ್ಪುನದವರ ತಮ್ಮ ಮೂರ್ತಿನ ಸಿದ್ಧ ಮಲ್ಪರ ಸಾಧ್ಯ ಇಜ್ಜಿದೆ. ಅಂಡ ತಮ್ಮ ವ್ಯಾವಹಾರಿಕ ಧಾರಣ ಮೂರ್ತಿ ಇದ್ದು ಒಂಜಿ ಸೆಕೆಂಡ್ ಏರೇನು ಗೋಡ ಅನ್ನಲ ಶಾಂತ ಮಲ್ಪೊಲಿ. ಸ್ಲೋಗನ್ ಆತ್ಮನು ಉಜ್ವಲವಾದ ಮಲ್ಪೆರೆ ಪರಮಾತ್ಮ ಸ್ಮೃತಿರ್ದು ಮನಸ್ಸದ ಗೊಂದಲವನ್ನು ಸಮಾಪ್ತಿ ಮಲ್ಪಲೆ. ಮಾತೇಶ್ವರ ಜಿನ ಅಮೂಲ್ಯ ಮಹಾವಾಕ್ಯ ಈಶ್ವರಿಯ ಜ್ಞಾನ ಸರ್ವ ಮನುಷ್ಯ ಆತ್ಮರೆಗಾದು. ಸುರುಸುರುಕು ನಿಗಲೇನು ಒಂಜಿ ಮುಖ್ಯ ಬಿಂದು ಬಂದ ಅವಶ್ಯವಾದ ಬುದ್ಧಿ ಉಂಡು. ಎಂಚ ಈ ಮನುಷ್ಯ ಸೃಷ್ಟಿ ವೃಕ್ಷದ ಬೀಜರೂಪ ಪರಮಾತ್ಮ ಅದುಲ್ಲೆ ರಾಯನದವರ ಆ ಪರಮಾತ್ಮ ಎಂಚಿನ ಮಾತ ಜ್ಞಾನ ಪ್ರಾಪ್ತಿಯಾದುಂಡು ಮಾತಲ ಮನುಷ್ಯರಿಗೆ ಅವಶ್ಯವಾದುಂಡು. ಮಾತ ಧರ್ಮದಗಲೆಗಳ ಈ ಜ್ಞಾನ ಪಡೆಪನ ಅಧಿಕಾರ ಉಂಡು. ಭಲೆ ಪ್ರತಿಯೊರಿಯನ ಧರ್ಮದ ಜ್ಞಾನ ತಮ್ಮ ಧರ್ಮದೇ ಆದುಂಡು. ಪ್ರತಿಯೊರಿಯನ ಶಾಸ್ತ್ರ ತಮ್ಮ ತಮ್ಮದೇ ಆದುಂಡು. ಪ್ರತಿಯೊರಿಯನ ಮತ ತಮ್ಮ ತಮ್ಮದೇ ಆದುಂಡು. ಪ್ರತಿಯೊರಿಯನ ಸಂಸ್ಕಾರ ತಮ್ಮ ತಮ್ಮದೇ ಆದುಂಡು. ಅಂಡ ಈ ಜ್ಞಾನ ಮಾತೆರೆಗಳಾದಲ ಉಂಡು. ಭಲೆ ಆಕುಲು ಈ ಜ್ಞಾನವನ್ನು ದೇತೊಂದೆ ಪೋಂಡಲ ಎಂಕಲ್ನ ಮನೆತನಡು ಬರಂದೆ ಪೋಂಡಲ ಅಕುಲು ಸರ್ವೇರ್ನ ಪಾದುಪ್ಪುನ ಕಾರಣ ಆರ್ನ ಜೊತೆ ಯೋಗ ಜೋಡಿಸವನ ಇರ್ದವರ ಅವಶ್ಯವಾದ ಐದು ಬೊಕ್ಕ ಪವಿತ್ರ ಪೇರು. ಈ ಪವಿತ್ರತೆದ ಕಾರಣ ಅಕಲ್ನವೇ ಸೆಕ್ಷನ್ ಪದವಿನ ಅವಶ್ಯವಾದ ಪಡೆಪೇರು. ದಯಪಂಡ ಯೋಗನಂತು ಮಾತ ಮನುಷ್ಯರು ಒತ್ತೊನ್ನೇರು. ಮಸ್ತ್ ಮನುಷ್ಯರು ಈ ರೀತಿ ಪನ್ಪೇರು ಎಂಕ್ಲೆಗ್ಲ ಸಹ ಮುಕ್ತಿ ಬೋಡು ಅಂಡ ಶಿಕ್ಷೆರ್ದು ಬುಡ್ಪ ಒಂದು ಮುಕ್ತಾಪನ ಶಕ್ತಿ ಈ ಯೋಗದ ಮೂಲಕನೆ ತಿಕ್ಕೇರೆ ಸಾಧ್ಯ. ಅಜಪ ಜಪ ಪಂಡ ನಿರಂತರ ಈಶ್ವರಿಯ ನೆನಪು. ಎಂಚಿನ ಹೇಳಿಕೆದ ಪಾತೆರಂಡು ಶ್ವಾಸ ಸೋಸೊಡು ಅಜಪ ಜಪ ಜಪ ಮಲ್ತೊಂದುಪ್ಪುಲೆ ಐತ ಯಥಾರ್ಥ ಅರ್ಥ ಎಂಚಿನ ಏಪ ಎಂಕುಲು ಪನ್ಪ ಅಜಪ ಜಪ ಐನೆರ್ದವರ ಇಂದೆತ ಯಥಾರ್ಥ ಅರ್ಥವಾದೊಂದು ಜಪ ಇಜ್ಜಂದೆ ಪ್ರತಿಯೊಂಜಿ ಶ್ವಾಸೊಡು ತಮ್ಮ ಬುದ್ಧಿಯೋಗ ತಮ್ಮ ಪರಂಪಿತ ಪರಮಾತ್ಮನ ಜೊತೆ ನಿರಂತರ ಲಗನ್ ಬೊಕ್ಕ ಈಶ್ವರಿಯ ನೆನಪು ಪ್ರತಿಯೊಂಜಿ ಶ್ವಾಸೊಡು ಕಾಯಮಾದ ನಡತೊಂದು ಬರ್ಪುನು. ಈ ನಿರಂತರ ಈಶ್ವರಿಯ ನೆನಪುಗು ಅಜಪ ಜಪ ಪಂದ ಪನೊಡಾಪುಂಡು. ಬಾಕಿ ಎರಾಂಡಲ ಬಾಯದ್ ಜಪ ಜಪ ಮಲ್ಪುನವು ಪಂಡ ರಾಮ ರಾಮ ಪಂದ ಪನ್ಪುನವು ಉಲೈಗ್ ಒವ್ವೆ ಮಂತ್ರ ಉಚ್ಚಾರಣೆ ಮಲ್ಪುನವು ಇಂದು ಅಂತೂ ನಿರಂತರ ನಡಪುಜಿ. ಆ ಮನುಷ್ಯರು ತೆರಿಪವೇರು ಎಂಕುಲು ಬಾಯದ್ ಒವ್ವೆ ಮಂತ್ರ ಉಚ್ಚಾರಣೆ ಮಲ್ಪುಜ ಅಂಡ ಹೃದಯದ ಉಚ್ಚಾರಣೆ ಮಲ್ಪ ಇಂದು ಅದೊಂಡು ಎಂಕುಲ್ನ ಅಜಪ ಜಪ ಬಂದು ಅಂಡ ಇಂದು ಅಂತೂ ಸಹಜ ಒಂಜಿ ವಿಚಾರದ ಪಾತೆರ ಆದೊಂಡು ಒಲ್ಪ ತಮ್ಮ ಶಬ್ದನೆ ಅಜಪ ಜಪ ಆದೊಂಡು ಒಯ್ನು ಜಪ ಮಲ್ಪನ ಅವಶ್ಯಕತೆಲ ಸಹ ಇಜ್ಜಿ ಕುಲ್ದು ಆಂತರಿಕವಾದ ಒವ್ವಾಂಡಲ ಮೂರ್ತಿದ ಧ್ಯಾನೊಡು ಸಹ ಮಲ್ಪುನತ್ತು ಅತ್ತನ ಒವ್ವೆ ಸ್ಮರಣೆ ಮಲ್ಪುನತ್ತದೆ ಪಂಡ ಅವುಲ ಸಹ ನಿರಂತರ ತಿನ್ನೊಂದು ಪರೊಂದು ಸ್ಮರಣೆ ರೂಪರೆ ಸಾಧ್ಯ ಇಜ್ಜಿ. ಅಂಡ ಎಂಕುಲು ಎಂಚಿನ ಈಶ್ವರಿಯ ನೆನಪುನು ಮಲ್ಪ ಅವ್ವೇ ನಿರಂತರ ನಡಪೆರೆ ಸಾಧ್ಯತೆ ಪಂಡ ಇಂದು ಸಹಜ ಸಹ ಮಸ್ತ್ ಸಹಜ ಆದುಂಡು. ಇತ್ತೆ ತೆರಿಲೆ ಒಂಜಿ ಬಾಲೆ ತನ್ನ ಬಾಲೆನ ಬಾಬನ ನೆನಪು ಮಲ್ಪುಂಡು ಅಪಗ ಅವ್ವೇ ಸಮಯಡು ಬಾಬನ ಫೋಟೋನು ಉಪ್ಪುಲೆ ಎದುರುಗು ಕನಪುನ ಅವಶ್ಯಕತೆ ಉಪ್ಪುಜಿ. ಅಂಡ ಮನಸ ವಾಚ ಕರ್ಮನ ಬಾಬನ ಪೂರ್ತಿ ಆಕ್ಯುವೇಷನ್ ಆಕ್ಟಿವಿಟಿ ಗುಣತ ಸಹಿತ ನೆನಪು ಬರ್ಪುಂಡು. ಆತೆ ಅವು ನೆನಪುಗ್ ಬತ್ತಿನ ತಕ್ಷಣ ಮಸ್ತ್ ಜೋಕುನ ಕ್ರಿಯೆ ಸಹ ಅಕಲ್ನ ಲೆಕ್ಕನ ನಡಪುಂಡು. ಐಕ್ ಸನ್ಸೋಸ್ ಫಾದರ್ ಪಂದ ಪನ್ಪೇರು. ಅಂಚನೆ ತಮ್ಮ ನೆನಪು ಅಂಚನೆ ಬೇತೆ ಮಾತನ ನೆನಪುನು ಹೃದಯದೊಟ್ಟಿಗೆದ್ದು ದೆತ್ತು ಪುಡ್ಲೆ. ಆರು ಒರಿಯನನೆ ವಾಸ್ತವಿಕ ಪಾರಲೌಕಿಕ ಪರಂಪಿತ ಪರಮಾತ್ಮನ ನೆನಪುಡು ಪೋಡು. ಇಂದೆಟ್ಟು ಲಕ್ಕೊಂದು ಕುಲ್ಲೊಂದು ತಿನ್ನೊಂದು ಪರೊಂದು ನಿರಂತರ ನೆನಪುಡು ನಡಪೆರೆ ಸಾಧ್ಯ. ಆ ನೆನಪುರ್ದೆ ಕರ್ಮಾತೀತ ಪರು ಐನೆರ್ದವರ ಈ ಸ್ವಾಭಾವಿಕ ನೆನಪುನೆ ಅಜಪ ಜಪ ಪಂದು ಪನ್ಪೇರು. ಎಡ್ಡ ವಿಷಯ. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆ. ಸ್ವಯಂನ ಬೊಕ್ಕ ಸರ್ವೇನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪುಲೆ. ಅಭ್ಯಾಸದ ಪ್ರಯೋಗಶಾಲೆಡು ಕುಳಿದು ಯೋಗದ ಪ್ರಯೋಗ ಮಲ್ಪುನಗ ಉರಿ ಬಾಬನ ಆಸರೆ ಬೊಕ್ಕ ಮಾಯದಾನೆ ಮಸ್ತ್ ಪ್ರಕಾರದ ವಿಘ್ನೊಡ್ದು ದೂರದ ಅನುಭವ ಮಲ್ಪರು. ಈತೆ ಜ್ಞಾನ ಸಾಗರ ಗುಣತ ಸಾಗರ ಶಕ್ತಿದ ಸಾಗರಡು ಮಿತ್ತು ಮಿತ್ತದ ಅಲೆಕ್ಲೆಡು ತೇಲಾಡುವರು. ಐಕಾದ ಅಲ್ಪಕಾಲದ ತಾಜತನದ ಅನುಭವ ಮಲ್ಪರ ಅಂಡ ಈತೆ ಸಾಗರನ ಆಲುಡು ಪೋಪರಂದನಗ ಮಸ್ತ್ ಪ್ರಕಾರದ ವಿಚಿತ್ರ ಅನುಭವ ಮಲ್ತದು ರತ್ನೊಲಿನ ಪ್ರಾಪ್ತಿ ಮಲ್ತಂಡೆ. ಚ ಓಂ ಶಾಂತಿ.